ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರು ಜ್ಯೋತಿ ರೆಸಿಪೀಸ್ ಕಾರ್ಕಳ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮಸ್ಕಾರ. ನಮ್ಮ ತುಳುನಾಡು ಒವ್ವೇ ಕೋರಿದ ಉಣಸಿದ ಫಂಕ್ಷನ್ ದೆತ್ತುಂಡಲ ಕೋರಿ ಸುಕ್ಕ ಕೋರಿ ರೊಟ್ಟಿ ಹೆಚ್ಚಾದಿಪ್ಪೊಡು. ಒಂಜಿ ವೇಳೆ ಫಂಕ್ಷನ್ ಕೋರಿ ಸುಕ್ಕ ಮಲ್ಪಂದೆ ಬೇತೆ ಒವ್ವೇ ಕೋರಿದ ಸ್ಪೆಷಲ್ ಮಲ್ತುಂಡಲ ಪ್ರಾಯದಗ್ಗುಲು ಅವಡ್ ಪ್ರಾಯದಗ್ಗುಲು ಹತ್ತುಡಲ ಹೆಚ್ಚಿನಗುಲು ಕೇನುನು ಕೋರಿ ಸುಕ್ಕ ಇಜ್ಜೇ ಪಂಡದು. ಅಂಚಾದ್ ಕೋರಿ ಸುಕ್ಕ ನಮ್ಮ ತುಳುನಾಡ್ದ ಸ್ಪೆಷಲ್ ರೆಸಿಪಿ. ಬಲೆ ನಮ್ಮ ಪೋಯಿ ಕೋರಿ ಸುಕ್ಕ ಮಲ್ಪುಗ ಎಂಚ ಪಂಡದು ತೂಕ. ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ ತೂಲೆ. ನಮ್ಮ ಇನಿ ಕೋರಿ ಸುಕ್ಕ ಮಲ್ಪೆರೆಗ್ ಒಂಜಿ ಭಾಜನದೆ ತೊಂಡ ಒಂಜಿ ಬನಲೆದೆ ತೊಂಡ್ಲೆ ಲೈಕ್ 2 ಟೀ ಸ್ಪೂನ್ ದಾತ್ ತಾರ್ದೆಣ್ಣೆ ಪಾಡೊಂಡ್ಲೆ ತಾರ್ದೆಣ್ಣೆ ಬೆಚ್ಚಾಂಡ್ ಒಂಜಿ ಚೂರು ಚಕ್ಕೆ ಲವಂಗ ಏಲಕ್ಕಿ ಜಾಪತ್ರೆ ಉಂಡತೆ ಅವು ಪಾಡ್ಲೆ. ಗ್ಯಾಸ್ ಮೆಲ್ಲನೆ ಇಪ್ಪುಡು. ಒಂಜಿ ಟೀ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ ಪಾಡೊಂಡ್ಲೆ ಬೊಕ್ಕ ಒಂಜಿ ಪದ್ರಾಡ್ ಮೆಂತೆ ಪಾಡ್ದು ಮೆಂತೆ ಚೂರ್ ಕಾಯುಡು ಬ್ರೌನ್ ಬಣ್ಣಗ್ ಬರುಡು. ಬೊಕ್ಕ ಒಂಜಿ 3 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ತೊಂಡೆ ಅವೇನು ಪಾಡ್ದು ಚೂರು ಸ್ವಲ್ಪ ಮಿಕ್ಸ್ ಮಾಡ್ತಿಲ್ಲ. 1 ಟೀ ಸ್ಪೂನ್ ದಾತ್ ಜೀರಿಗೆ ಎಲ್ಲ ಮೆಕ್ಕೆ ಚೂರು ಫ್ರೈ ಮಾಡ್ಕೊಂಡು ಬೇಸ್ತ ಪಾಡ್ ಗ್ಯಾಸ್ ಮೆಲ್ಲದಿದ್ದು ಸಾಮಾನ್ದ ಪರಿಮಳ ಬರೋ ಮುಟ್ಟ ಕೊತ್ತು ಬೇಸ್ತ ಪಾಡ್ನೆಡೋಸ್ಕರ ಸಾಮಾನ್ ಕೊತ್ಪನಗ ಬಾರಿ ಪರಿಮಳವಾಗ್ತದೆ ಅಂತೆ ಫ್ರೈ ಆವಡ್ ಸಾಮಾನ್ ದೊಟ್ಟುಗು ಬೇಸ್ತಪ್ಪಲ ಫ್ರೈ ಆವಡ್ ಸಾಮಾನ್ದ ಪರಿಮಳ ಫ್ರೈ ಆಯ್ನ ಪರಿಮಳ ಬರೋದು ಫ್ರೈ ಆಂಡ್ ಇದು ದೆಪ್ಪುಗ ಇತ್ತವೇ ಬಾಣಲಿಗೆ 1 ಸ್ಪೂನ್ ತಾರ್ದೆಣ್ಣೆ ಪಾಡ್ಲೆ. ತಾರ್ದೆಣ್ಣೆ ಬೆಚ್ಚಾಯಿ ಸತ್ತಿಗೆ 15 ಮುಂಚಿ ಪಾಡ್ಲೆ. ಖಾರಗೋಸ್ಕರ ಮೂಲು ಒಂಜಿ 4 ಗುಂಟೂರು ಮುಂಚಿಲಗೆ ತೊಂದೆ ಅವೆಲ್ಲ ಪಾಡ್ಲೆ. ಒಂಜಿ ದಂಟ್ ಬೇಸ್ತಪ್ಲ ಪಾಡ್ದು ಲಾಯ್ಕ್ ಮಲ್ತ್ ಗ್ಯಾಸ್ ಮೆಲ್ಲದಿದ್ದು ಫ್ರೈ ಮಾಡ್ತೀನಿ. ಸಾಮಾನ್ ಕೊಪ್ಪನಗೆ ಆಪಲ ಗ್ಯಾಸ್ ಮೆಲ್ಲನಿದಿ ಓಡು. ನಮ್ಮ ಗ್ಯಾಸ್ ಫಾಸ್ಟ್ ದಿಯಡ ಸಾಮಾನ್ ಕರ್ಚುಂಡು ಕೈಪೆ ಹಾಕೊಂಡು ಗೊತ್ತ ಸಾಕು. ಕೋರಿದ ಪೊಡಿ ಕೈಪೆ ಬರ್ಕೊಂಡು ಕೈಪೆ ಹಾಕೊಂಡು ಮತ್ತೆ ಟೈಮ್ ತೊಂಡಲ್ಲ ಮೆಲ್ಲನೆ ದಿದ್ದು ಪೊತ್ಕುಲೆ ನಿಕುಲು ಗ್ಯಾಸ್ ಫಾಸ್ಟ್ ದಿವೆರೆ ಪೋಡು ಸಾಮಾನ್ ಲಾಯ್ಕ್ ಫ್ರೈ ಹಾಕೊಂಡು ಮುಂಚೆ ಕಾಯಿ ಇರ್ತದೆ ಗೊತ್ತಾಪುಣತೆ ನಿಕಲಿಗೆ ಕಾಯಿನ ಲಾಯ್ಕ್ ಕಾಯಿಂಡ ಗ್ಯಾಸನ್ನು ಬಂದ್ ಮಲ್ಪುಲೆ. ಬಂದ್ ಮಲ್ತದ ಇವಕ್ಕ ನಮ್ಮ ದಾದ ಸಾಮಾನು ಪೊತ್ತು ದೀತತೆ ಅವೇನು ಐಕೆ ಪಾಡ್ದು ಮಿಕ್ಸ್ ಮಾಡ್ತದ. ಮಿಕ್ಸ್ ಮಾಡ್ತದ ಚಪ್ಪ ಅವೆರತಿ ಚಪ್ಪ ಆಯಿ ಬೊಕ್ಕ ಮಿಕ್ಸಿಗೆ ಪಾಡೋಡು ನೇನು. ನಮ್ಮ ಇತ್ತೆ ಒಂಜಿ ಬಣಲೆದೆ ತೊಂದು ಕೋರಿಗೆ ಒಗ್ಗರಣೆ ದಿಕ್ಕ ಬಣಲೆ ಬೆಚ್ಚಾತಡು ಯಾನ್ ಮೂಲ್ ತಾರ್ದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ನಿಕುಲು ನೆಯ್ ಬೋಡಾಣ ನೆಯ್ ಯೂಸ್ ಮಲ್ಪೊಲಿ ಅಂಡ್ ಬೆಸ್ಟ್ ತಾರ್ದೆಣ್ಣೆನೆ ಕೋರಿ ಸುಕ್ಕೋಗು
ಒಗ್ಗರಣೆಗೆ ಬೋಡ ಏನಾತ ಎಣ್ಣೆ ಪಾಡೋನ್ಲೆ ಈಗಲಿ ಕಮ್ಮಿ ಎಣ್ಣೆ ಬೋಡೋಣ ಕಮ್ಮಿ ಪಾಡೋನ್ಲೆ ಜಾಸ್ತಿ ಬೋಡೋಣ ಮತ್ತೆ ಜಾಸ್ತಿ ಪಾಡೋನ್ಲೆ ಎಣ್ಣೆ ಬೆಚ್ಚವಡ ನಮ್ಮ ತುಳುನಾಡು ಕೋರಿ ಬೇಯಲ ದೀಪನ ಒಂಜಿ ಬಾರಿ ಪುದರ್ ಪೋತಿನ ಕೋರಿ ಪತತ್ತಿ ಕೂಡ್ಲೆ ಇಲ್ಲಾಗ ಕೋರಿ ಬೇಯರೆ ಪೋಂಡ ಪೊಡಿ ಆಂಡ ಪನ್ಪುನ ಇಲ್ಲದ ಕುರು ಅಂಚೆನಿತ್ತೆ ಕೋರಿ ಬೇಯರೆ ಬೈದಳು ಎಣ್ಣೆ ಬೆಚ್ಚಾಡು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಸಾಸ್ಮಿ ಬಾಡ್ಲೆ ಗ್ಯಾಸ್ ಒಂಚೂರು ಫಾಸ್ಟ್ ಇದು ಸಾಸ್ಮಿ ಪುಡವಾಡ ಸಾಸ್ಮಿ ಕೂಡ ಒಂದೊಂದಿದೆ ಸಾಸ್ಮಿ ಕೂಡ ಒಂದಿಪ್ಪನೆ ಆಮೇಲೆ ಮಲ್ಲ ರೆಡ್ ನೀರುಳ್ಳಿಗೆ ತೊಂದೆ ಮೂಡು 1.5 kg ಕೋರಿಗೆ ಮಲ್ಲ ರೆಡ್ ನೀರುಳ್ಳಿ ಯಾವು ನೀರುಳ್ಳಿನೆಲ್ಲ ಹಾಕಿ ಮಾಡಿ ಫ್ರೈ ಮಾಡ್ತಾರೆ ಆಯ್ತಾ ಪಜ್ಜಿದು ನೋಡಿ ಹೋಗ್ಬಿಟ್ಟು ಅವೆಲ್ಲ ಹಾಕಿ ಮಾಡಿ ಫ್ರೈ ಮಾಡ್ಬೋದು ಚೂರು ಉಪ್ಪು ಪಾರ್ದ ಬೇಗ ಫ್ರೈ ಆಗ್ತದೆ ನೀರುಳ್ಳಿ ಒಂದು ಕಾಲಂಶ ನೀರುಳ್ಳಿ ಫ್ರೈ ಆಗ್ಬೇಕಾ ರೆಡ್ ದಂಟು ಬೇಸ್ ತಕ್ಕೊಂಡು ಚೂರು ಮಾಡ್ತದೆ ಪಾಯ್ ಫುಲ್ ಫ್ರೈ ಆಗೋದು ನೀರುಳ್ಳಿ ನಮ್ಮ ಹೂವೇ ಬೇಯಿಸಿದ ಅಟ್ಟಿಲ್ಗೆ ಅಪ್ಪಾಡು ಕೋರಿ ಸುಕ್ಕ ಒಂಜಿ ಮೈನ್ ನಮ್ಮ ತುಳುನಾಡು ದಾದ ಸ್ಪೆಷಲ್ ಮಂತಂಡಲ್ಲ ಕೋರಿ ಸುಕ್ಕ ಇತ್ತನೇ ಆಯ್ತು ಫೈನಲ್ ಟಚ್ ಬರ್ತೀನಿ ಅಟ್ಟಿಲಿತ್ತು ನೀರುಳ್ಳಿ ಫ್ರೈ ಆವಂದಿರುತ್ತೆ ನೀರುಳ್ಳಿ ನಿಗುಲು ಕೈ ಗ್ಯಾಸ್ ಜೋರುಡಿದೆ ಒಂದು 4-5 ನಿಮಿಷ ಫ್ರೈ ಮಾಡಿ ತೊಗೊಂಡಿಪ್ಪೋಡು ಎಡ್ಡೆ ಫ್ರೈ ಆವೋಡು ನೀರುಳ್ಳಿ ತುಲಿ ಇಂಚ ಆವೋಡು ನೀರುಳ್ಳಿ ಆಯ್ತಾ ಪಜ್ಜಿ ಮೂರಿ ಪೂರ ಪೋಡು ಫ್ರೈ ಮಾಡ್ತೀನಿ ನೀರುಳ್ಳಿ ಫ್ರೈ ಆಯ್ನ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಲಿ ಇತ್ತ ಗ್ಯಾಸ್ ಮೇಲೆ ಅದು ಓಡು 2-3 ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಇಲ್ಲಡೆ ಮಾಡಿದ್ದೀನಿ ಒಂದು ಶುಂಠಿಲ ಒಂದು 7 ಮೈಸೂರು ಬೆಳ್ಳುಳ್ಳಿ ತಂದು ಮಿಕ್ಸಿಡ್ ಕಡೆದು ಪೇಸ್ಟ್ ಮಾಡ್ತೀನಿ ಮತ್ತೆ ಗ್ಯಾಸ್ ದಾಯಿ ಮೆಲ್ಲದಿ ಓಡ್ಪಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ ಕೊಂಚೂರು ಅಡಿ ಪತ್ತಿಲ್ಲ ಕಾಪೋಣ ಬಣಲಿಗೆ ಪತ್ತು ಅದಕ್ಕೆ ನಮ್ಮ ಗ್ಯಾಸನ್ನು ಮೆಲ್ಲದಿಂದ ಫ್ರೈ ಮಾಡ್ಬೋದು ಐತಲ ಒಂದು ಚೂರು ಪಜ್ಜಿ ಮೂರಿ ಪೋಡು ನೀರುಳ್ಳಿ ದಾತು ಕೊರ್ತು ಬೊಡ್ಚಿ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮೂರಿ ಪೋರೆಗೆ ಒಂದು 2 ನಿಮಿಷ ಯಾವ ಆಂಡಿತ್ತೆ ಒಂದು 2 ಟೊಮೆಟೊ ಪಾಕ ಏನು 2 ಟೊಮೆಟೊಗೆ ತಂದ ಬಾಯ್ಲರ್ ಕೋರಿಗೆ ಪುಳಿ ಪಾಡಂಡ ಎಡ್ಡೆ ಹಾಕುಜಿ ನಮ್ಮ ರೆಡ್ 1.5 kg ಕೋರಿಗೆ ರೆಡ್ ಟೊಮೆಟೊ ಯಾವ ನಮ್ಮ ಊರ್ದ ಕೋರಿಗೆ ಟೈಸನ್ ಕೋರಿಗೆ ಅಂಡ ಟೊಮೆಟೊ ಬೊಡ್ಸಿ ಪುಳಿ ಪಾಡೋಡು ಅವೇನ ನೆಕ್ಸ್ಟ್ ವಿಡಿಯೋ ನಿಗಡೆ ಮಲ್ತು ತೊಜಪ್ಪವ ಟೊಮೆಟೊ ಚೂರು ಫ್ರೈ ಆವಡ ನೆಟ್ಟಿತ್ತ ಬೊಕ್ಕ ಬೇಯ್ಪುಂಡು ಕೋರಿ ದೊಟ್ಟಿಗೂ ಚೂರು ಫ್ರೈ ಆವಡ ಯಾವ ಮೂಗೇನು 1.5 kg ಹಾಪಿನದ್ದು ಕೋರಿದೆ ತೊಂಡೆ ಕೋರಿ ಬಾಯ್ಲರ್ ಕೋರಿ ಪಾಡ್ದ ಪಾಡ್ದು
ಆಯ್ತು ಮಿಕ್ಸ್ ಮಾಡ್ಕೊ. ಗ್ಯಾಸ್ ಫಾಸ್ಟ್ ದಿಲೆ ಶುಂಠಿ ಬೆಳ್ಳುಳ್ಳಿ ಫ್ರೈ ಆಯಿ ಬೊಕ್ಕ ಗ್ಯಾಸ್ ಫಾಸ್ಟ್ ದಿವೋರಿ ನಿಗೋಲಿ. ನಮ್ಮನೆಗೆ ಒಂಜಿ ಟೀ ಸ್ಪೂನ್ ಹಾಕಿತ್ತು ಮಂಜೋಲ್ದ ಪೊಡಿ ಪಾಡ್ದು. ಮಂಜೋಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಾಡ್ತದೆ. ಮಿಕ್ಸ್ ಮಾಡ್ತದೆ ಎಲ್ಲ ಆಯ್ತು ಮಾಡ್ತದೆ. ಮತ್ತೆ ನಮ್ಮ ಗ್ಯಾಸನ್ನು ಇತ್ತೆ ಮೀಡಿಯಂ ಫ್ಲೇಮಿಗೆ ದಿಲೆ ಪಂಡ ಮಸ್ತ್ ಫಾಸ್ಟ್ಲ ಬೊಡ್ಸಿ ಮೆಲ್ಲೆಲ್ಲ ಬೊಡ್ಸಿ ಮೀಡಿಯಂ ಫ್ಲೇಮ್ ದೀದು ಬಾಯಿ ಮುಚ್ಚಿದು ಒಂದು 5 ನಿಮಿಷ ಬೇಯಾಡು. ಇತ್ತೆ ನಮ್ಮ ಸಾಮಾನು ಕೊಟ್ಟಿದ್ದೀನ ಚಪ್ಪ ಆಯ್ತಾನೆ ಚಪ್ಪಾಯಿ ಬೊಕ್ಕನೆ ಪೊಡಿ ಮಲ್ಪೋಡು ಬೆಚ್ಚ ಬೆಚ್ಚ ಪೊಡಿ ಮಲ್ಪರೆ ಪೋಡ್ಸಿ ಇದು ಪೂರ ಮಸ್ತ್ ಚಪ್ಪ ಆಯ್ತಾನೆ. ಇದೇನು ಪೊಡಿ ಮಲ್ತಾರ್ಪಾಯನು ಸಾಮಂತಲೆ ಪೊಡಿ ಮಲ್ತೊಂದು ಬತ್ತೆ ಇಂಚ ಸಣ್ಣ ಪೊಡಿ ಆವಡು ಪೊಡಿ ಆತನು ಕಂಪ್ಲೀಟ್ ಸಣ್ಣ ಆತನು ಪರಿಮಳ ಬರೋನುಂಟು ಬಾರಿ. ಇತ್ತನೆಕ್ ಒಂಜಿ 5-6 ಹೆಸರು ಬೆಳ್ಳುಳ್ಳಿ ಪಾಡ್ದು ಕುಡೊಂಚೂರು ಸಣ್ಣ ಪೊಡಿ ಮಲ್ತೊಂಬರಿ. ಬೆಳ್ಳುಳ್ಳಿನ ಪೊಡಿ ಸಣ್ಣ ಆಯಿ ಬೊಕ್ಕನೆ ಲಾಸ್ಟಿಗೆ ಪಾಡೋಡು. ಫಸ್ಟಿಗೆ ನಿಗುಲು ಬೆಳ್ಳುಳ್ಳಿ ಪಾಡಿ ಎರಡ ಪೊಡಿ ಸಣ್ಣ ಹಾಪುಜಿ. ಇತ್ತ ಪೊಡಿ ಮಲ್ತೊಂಬರ್ಕೊಂದೇನು ಇತ್ತೆ ತೊಡೆ ಬೆಳ್ಳುಳ್ಳಿ ಪಾಡ್ದು ಪೊಡಿ ಮಲ್ತದ್ದು ಅಂತ ಚಂಡಿ ಚಂಡಿಲ್ಲ ಕಾಣ್ತದೆ. ಇಂಚ ಉಡು ಕೋರಿದ ಪೊಡಿ ಕೋರಿದ ಸುಕ್ಕ ಲಾಯ್ಕ ಪಿನ್ ಕೋರಿದ ಪೊಡಿ ಇರ್ತ ಮೆತ್ತೆ ಇಪ್ಪುನು ನಮ್ಮ ಪೊಡಿ ಎತ್ ಲಾಯ್ಕ್ ಮಲ್ತ ಆತ್ ಲಾಯ್ಕ್ ಕೋರಿ ಸುಕ್ಕ ಹಾಪುನು. ಪೊಡಿ ರೆಡಿ ಆಂಡಿತ್ತ ಇಂಚಿಡ್ ಕೋರಿ ಬೇಯೊಂದುಂಟದಲೆ ಒಂಜಿ ಸಕ್ಕೆ ಬತ್ತನು ಕೋರಿ. ಗ್ಯಾಸ್ ಏನ್ ಮೀಡಿಯಂ ಉಡೆದಿತ್ತೆ ಲಾಯ್ಕ್ ಬೇಯೊಂದುಂಡು ನೀರು ಬಿಡೊಂದುಂಡು. ಇತ್ತ ಏನು ಒಂಜಿ ಸಕ್ಕೆ ಬತ್ತಿನ ಇಡು ಬೊಕ್ಕ ನಮ್ಮ ಉಪ್ಪು ಪಾಡೋಡು. ಏನ್ ಮೂರು ಕಲ್ಲುಪ್ಪು ಯೂಸ್ ಮಾಡ್ತಂದಲ್ಲ ಉಪ್ಪು ಪಾಡ್ದೆ ಬೊಕ್ಕ ತುಲೆ ಒಂಜಿ ಕಪ್ ಮೊಸರು ದೆತ್ತೊಂದೆ ಮೊಸರು ಪಾಡೊಂದುಲ್ಲೆ ಏನು ಮೊಸರು ದಾಯ ಪಾಡೊಂದುಲ್ಲೆ ಪಂಡ ಕೋರಿದ ಗಡಿ ಒಂತೆ ಮೆದುವವೆರೆ ನಮ್ಮನೆ ಇಲ್ಲಾಡು ಜೋಕುಲು ಪ್ರಾಯದಗುಲಿತ್ತಂಡ ಅಗ್ಲೆ ತಿಂಡ್ರೆ ಬಂಗ ಆಪುಣತ ಕರಾವು ಜಗಲೆಗೆ ಬಂಜಿಡು ಕೋರಿದ ಗಡಿ. ಈ ಮೊಸರು ಪಾಂಡ ಮೊಸರು ಪಾಡ್ದು ನಮ್ಮ ಮೀಡಿಯಂ ಫ್ಲೇಮೋಡು ಬೇಯ್ಪಾಂಡ ಕೋರಿನ ಮೆದು ಗಡಿ ಕೋರಿದ ಗಡಿ ಮೆದು ಮೆದು ಆಪುಡು ಇಂಥ ಜ್ಯೂಸಿ ಅದು ನೀರು ಅದು ನಮಕ್ ತಿಂಡ್ರೆ ಲಾಯ್ಕ್ ಆಪುಡು. ನೀವು ಆಪ್ಷನಲ್ ಒಂದು ಮೊಸರು ನಿಗ್ಲೆ ಕೋರಿ ಗಡಿ ಗಟ್ಟಿ ಬೋಡುಂದಾಂಡ ನಿಗ್ಲು ಮೊಸರು ಪಾಡೋಡು ಇಜ್ಜಿ ನಿಗ್ಲೆಗ್ ಇಲ್ಲಾಡು ಪ್ರಾಯದಗುಲುಲ್ಲೇರು ಜೋಕುಲುಲ್ಲೇರು ಅಕ್ಲೆಗ್ ಅಗ್ಗೆರೆ ಬಂಗ ಹಾಪುಂಡು ನಾರ್ ಹಾಪುಂಡು ಪಂಡೆರಡ ನಿಗ್ಲು ಒಂಜಿ ಕಪ್ಪು ಕಿಂಜ ಕಪ್ಪುಡು ಒಂಜಿ ಕಪ್ಪು ಮೊಸರು ಪಾಡ್ಲೆ ಮೊಸರು ಪಾಡ್ದು ಇತ್ತ ನಮ್ಮ ಕೂಡ ಬೇಯರೆ ಬೋಟ ಮೀಡಿಯಂ ಫ್ಲೇಮ್ಡೆ ಬೇಯೊಂದಿಪ್ಪಡು. ಇತ್ತೆ ನಮ್ಮ ಕೋರಿಗೆ ತಾರಾಯಿ ಬೋಡತ್ತೆ ತಾರಾಯಿ ರೆಡಿ ಮಾಡ್ತೀವಿ. ಕೋರಿ ಸುಕ್ಕ ಬೇಯೊಂದಿಪ್ಪಡ ನಮ್ಮ ಇತ್ತ ಒಂಜಿ ಕಡಿ ತಾರಾಯಿದೆ ತಂದು ಬೇರೆ ಒಂದು ಬರ್ಕ ಒಂಜರೆ kg ಕೋರಿಗೆ ಒಂಜಿ ಗಡಿ ತಾರಾಯ್ತದೆ ಇತ್ ಮಲ್ಲ ಗಡಿ ಯಾವ ಇತ್ತು ಬೇರೆ ಒಂದು ತಾರಾಯಿ ಪೆರೆ ದಾಣ್ತದೆ ಇಂಚ ಸಣ್ಣ ಪೆರೆ ಓಡು ಮಲ್ಲ ಪೂ ಇಪ್ಪೆರೆ ಬರಿ ಸಣ್ಣ ಅವಡು ಒಂಜಿ ವೇಳೆ ನಿಗಲ್ಲ ಪೆರದನ್ನೆದ ಕೂಲಿ ಮಲ್ಲ ಇತ್ತಂಡ ಮಲ್ಲ ಪೂ ಆಂಡ ಒಂಜಿ ಸುತ್ತ ಮಿಕ್ಸಿ ಪಾಡ್ದು ತಿರ್ಗಾಲೆ ಒಂದು ಮಿಕ್ಸಿ ಪಾಡ್ ತಿರ್ಗಾನ ಅವಶ್ಯಕತೆ ಇಜ್ಜಿ ದಾಯ ಪಂಡ ಒಂದು ಸಪೂರ ಪೆರೆದೆ ಸಪೂರ ಬೈದಳು ಪೂ ನೆಕ್ 2 ಚಮಚ ನಮ್ಮ ಪೊಡಿ ಮಲ್ದಾಗ ಕೋರಿದ ಪೊಡಿ ಅವೇನು ಪಾಡ್ದು 2-3 ಚಮಚ ಪಾಡ್ದೆ 2-3 ಚಮಚ ಪಾಡ್ದು ಮಿಕ್ಸ್ ಮಾಡಿ ಆಯ್ತು ಕೊಂಚ ಮಿಕ್ಸ್ ದಿಕ್ಕ ವೆನಿಗಲಿಗೆ ಮಿಕ್ಸಿ ಪಾಡೋಡು ದಾಂಡ ಇತ್ತೆ ಮಿಕ್ಸ್ ಮಲ್ತು ಬೊಕ್ಕ ನಿಗ್ಲು ಒಂಜಿ ರೌಂಡ್ ತಿರ್ಗಲೆ ಚೂರೆ ಒಂಜಿ ರೌಂಡ್ ಮಾತ್ರ ಮಿಕ್ಸಿ ಪಾಡ್ದು ತಿರ್ಗಾದ ದಿವೋಡು ಇಂಚ ಇತ್ತೆ ನಮ್ಮ ಕೋರಿ ಬೇಯ್ತಂಡ
ಕೋರಿ ಸುಕ್ಕ ಬೇಯ್ತನು ಒಂದು ಮುಕ್ಕಾಲು ಅಂಶ ಬೇಯ್ತನು ಬೇಯ್ತಿನ ಗೊತ್ತಾಗ್ಬಿಡತ್ತೆ ನಿಗಲಿಗೆ ಬೇಯ್ತಿನ ಚಕ್ ಮಲ್ಪರೆಗೆ ದಾದ ಮಲ್ಪಡು ಒಂದು 7 ಪೀಸ್ ದೇತು ನೋಡು ಅವೇನು ನಮ್ಮ ಕೈಟ್ ಇಂಚ ತೂಡು ಎಳುಡ್ದು ಮಾಸ ಬುಂಡ ಬೇಯ್ತನಂದು ಬೆಚ್ಚೊಂಡು ಬೇಯ್ತನಂದು ಅರ್ಥ ಒಂದು ಬೇಯ್ದಣ ನೆಕ್ಕಿತ್ತ ನಮ್ಮ ಮಲ್ಲಿನ ಕೋರಿದ ಸುಕ್ಕದ ಪುಡಿನ ಪಾಡ್ದ ಗ್ಯಾಸ್ ಫುಲ್ ಮೆಲ್ಲದಿಲ್ಲ ಫುಲ್ ಸ್ಲಿಮ್ ಮುಡ್ದಿಲ್ಲ ಈಗಲೀಗ ಖಾರ ಎತ್ತು ಕೂಡ ತೂದು ಪಾಡ್ಲೆ ಅಲ್ಲಿ ತಾರ ಈಗಲ ಮಿಕ್ಸ್ ಮಾಡ್ದಂಡ ಖಾರ ನಮ್ಮ ಇದು ಗ್ಯಾಸ್ ಮೆಲ್ಲದಿ ಇದು ಒಂದು 5 ನಿಮಿಷ ಮಿಕ್ಸ್ ಮಲ್ಪೊಂಡು ಬಿಡ್ಚಿ ಅಂಚನೆ ಪಾಡ್ ಬಾಯ್ದು ಇದು 5 ನಿಮಿಷ ಬೇಯಲಿ ಆಂಡು 5 ನಿಮಿಷ ಇದನ್ನು ಚೂರು ಮಿಕ್ಸ್ ಮಲ್ಪಲೆ ನೀರು ಪೂರ ಆಜಿದಲು ಇದು ನಮ್ಮ ತಾರಾಯಿ ಪಾಡ್ಕ ಪುಡಿ ಮಿಕ್ಸ್ ಮಲ್ತಿನ ತಾರಾಯಿನ ಬೆರ್ಕ ಗ್ಯಾಸ್ ಮೆಲ್ಲನೆ ಪಡು ಲೈಕ್ ಮಲ್ತು ಮಿಕ್ಸ್ ಮಲ್ತದ ಮೂಲು ಉಪ್ಪು ತೂಲಿನಿಕಲು ಉಪ್ಪು ಚಪ್ಪ ಇತ್ತಂಡ ಉಪ್ಪು ಪಾಡ್ಲೆ ಏನು ಮೂಲು ವರನೆ ಪಾಡ್ದಿನ ಉಪ್ಪು ಕರೆಕ್ಟ್ ಉಂಡು ಮಸ್ತ್ ಜನ ಕೋರಿ ಸುಕ್ಕದ ವಿಡಿಯೋ ಪಾಡ್ಲೆ ಪನ್ನೋತ್ತೇರು ಅದಕ್ಕೋಸ್ಕರ ಏನು ಫುಲ್ಲು ಕೋರಿ ಸಿಕ್ಕ 15 ನಿಮಿಷಡು ನಮ್ಮ ಕೋರಿ ಸುಕ್ಕ ಮಲ್ಪೆರೆ ಹಾಕೊಂಡು 15 ನಿಮಿಷದಲ್ಲ ವಿಡಿಯೋ ಪಾಡ್ದೆ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಈಗಲೂ ಈ ಮೆಥಡ್ ಕೋರಿ ಸುಕ್ಕ ಮಲ್ತಂಡ ಕೋರಿ ಸುಕ್ಕ ಸೂಪರ್ ಹಾಕೊಂಡು ಟ್ರೈ ಮಲ್ಪುಲೆ ಮುಂದಿತ್ತೆ ಉಪ್ಪು ಖಾರ ಪೂರ ಸರಿ ಉಂಡು ಯಾನ 2 ನಿಮಿಷ ಮೆಲ್ಲ ಗ್ಯಾಸ್ ಇಡು ಸ್ಲಿಮ್ ಮುಡ್ದಿದ್ದು ಒಂದು 2 ನಿಮಿಷ ಬುಡ್ಪೆ ಆಯ್ತಾ ಮಸಾಲ ತಾರಾಯಿಗೆ ಕೋರಿ ಸುಕ್ಕ ಗಡಿಗೆ ಪೂರ ಸರಿಯಾದ ಪತ್ತೋಡಿತ್ತೆ ಕೋರಿ ಸುಕ್ಕ ರೆಡಿ ಆತನಿತ್ತೆ ಈಗಲು ತಾರಾಯಿ ಕೋರಿ ಸುಕ್ಕಗೆ ತಾರಾಯಿ ಏತ್ ಕಮ್ಮಿ ಪಾಡಿಯ ರಾತಿ ಎಡ್ಡೆ ಈಗಲು ಪಾಡಿನ ತಾರಾಯಿ ಒಂದು ವೇಳೆ ಜಾಸ್ತಿ ಅಂಡ ಕೋರಿ ಸುಕ್ಕ ಆತಿ ಎಡ್ಡೆ ಹಾಪುಜಿ ಕಡಿಮೆ ತಾರಾಯಿ ಪಾಡ್ಲೆ ಎಡ್ಡೆ ಹಾಪುಡು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಫುಲ್ಲು ತೂಲೆ ನಿಗುಲ್ಲ ಟ್ರೈ ಮಲ್ಪುಲೆ ಇಂಚೆನೆ ಮಲ್ಪುಲೆ ಮತ್ತು ವಿಡಿಯೋಗು ವೆಯ್ಟ್ ಮಲ್ತೊಂದಿಪ್ಪುಲೆ ಇಂಚಿನ ಕುಡಲಾತ ರೆಸಿಪೀಸ್ಗೆ ಜ್ಯೋತಿ ರೆಸಿಪಿ ಕಾರ್ಕಳ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟೆ ಇತ್ತಿನಂಚಿನ ಗಂಟೆದ ಚಿಹ್ನೆನು ಒತ್ತರೆ ಮರೆಪಡೆ ಅಪಗ ಏ ಪಲ ಪೊಸತವೇನ್ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಗ್ಲಿಗೆ ಆ ವಿಡಿಯೋ ಸುರುಟೆ ತಿಕ್ಕೊಂಡು ನಿಗ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ಫ್ರೆಂಡ್ಸ್ಡ ಶೇರ್ ಮಲ್ಪುಲೆ ಅದಮುಟ ಮಾತೆರ್ಲ ಹ್ಯಾಪಿ ಆದಿಪ್ಪುಗ ಹೆಲ್ದಿ ಆದಿಪ್ಪುಗ ಬ್ಯೂಟಿಫುಲ್ ಆದಿಪ್ಪುಗ ಸೇಫ್ ಆದಿಪ್ಪುಗ ದೇವೇರ್ ಮಾತೆರೆನ್ಲ ಎಡ್ಡೆಡ್ದೀವ